ಎಂಕಲ್ನವೇ ಒಂಜಿ ಸಿನಿಮಾದ ಪ್ಯಾಟರ್ನ್ ಇಪ್ಪುಂಡು ಪಂಡ ಎಂಕಲ್ನ ಡೈರೆಕ್ಟ್ರಿಗೆ ಆರ್ನ ಒಂಜಿ ಕಲ್ಪನೆದ ಒಂಜಿ ಸಿನಿಮಾ ಆರು ಕೊರಡು ಪನ್ಪುನ ವಿಶ್ವಾಸ ಆರೆಗಿತ್ತದೆ ಅಂಚಿನ ಸಿನಿಮಾನ ಆರು ಕೊರ್ತೇರು ಆ ಟೈಟಲ್ ಒಂಜಿ ಮಲ್ಲ ಮಟ್ಟದ ಬ್ರ್ಯಾಂಡ್ ಮಲ್ಪಡು ಅನ್ಬಿಡ ದಯಪಂಡ ಆ ಟೈಟಲ್ ಫಾರ್ ಇಮ್ಯಾಜಿನೇಷನ್ ಈಗ ಒಂಜಿ ಥಿಂಕ್ ಮಲ್ಪಲೆ ಆ ಟೈಟಲ್ ಇನಿ ಮುಟ್ಟೆ ಎಲ್ಲ ರಿಜಿಸ್ಟರ್ ಮಲ್ದಿದ್ದೆ ದಯಪಂಡ ತುಳುನಾಟ್ಟು ಆ ಟೈಟಲ್ ಇತ್ತನ ಅದು ದಮ್ಮು ಬೇತೆ ಆ ಟೈಟಲ್ ಧರ್ಮದೈವ ಪನ್ಪುನ ಟೈಟಲ್ ಇನಿ ಮುಟ್ಟೆ ಎಂಕ ಒಂಜಿ ಡೌಟ್ ಇತ್ತು ಎಂಕ್ಲ ಫಿಲ್ಮ್ ಚೇಂಬರ್ పోతు నా ఇని ముట్టే ఎర్ల ఆయన రిజిస్టర్ మళ్ళీ ఇచ్చాను ఎంక్ల మల్పునేడ ತುಳು ಸಿನಿಮಾ ರಂಗಗಳು ವಿಭಿನ್ನವಾದ ಸಿನಿಮಾ ಪಡೆಯಲಿಕ್ಕೆ ಮತ್ತು ಖುಷಿ ಆಗುತ್ತೆ ಯಾಕಂದ್ರೆ ನಿರ್ದೇಶಕರು ಬರಲಿಕ್ಕೆ ಎಂಟ್ರಿಗೆ ಪ್ರೀಮಿಯರ್ ಶೋ ಓರು ಮಾತ್ರ ಅಲ್ಪ ಕೂಡ ಎಂಟ್ರಿಗೆ ರೆಸ್ಪಾನ್ಸ್ ಬೈದಿದೆ ಅವು ಸ್ಪೆಷಲ್ ಯಾನೊಂಜಿ ಮೆನ್ಷನ್ ಮಲ್ದೇರೆ ಒಂಜಿ ಟಾಪಿಕ್ ಇನಿ ಮುಟ್ಟ ಮಲ್ಪಂದಿನ ಇನಿ ಮುಟ್ಟೆ ಎಲ್ಲ ಟ್ರೈ ಮಲ್ದಿಪ್ಪ ಇರುವ ಒಂಜಿ ಇಮ್ಯಾಜಿನೇಷನ್ ಎನ್ನ ಆ ಇಮ್ಯಾಜಿನೇಷನ್ ಒಂಜಿ ಪ್ರೆಸೆಂಟ್ ಮಲ್ತಾ ಇನ್ ತೂಲೆ ನಿಗ್ಲೆಗ್ಲ ಪ್ರೌಡ್ ಫೀಲ್ ಆಗುದು ಅನ್ಪುಣ ಒಂಜಿ ಪೂರ್ಣ ನಂಬಿಕೆ ಎನ್ನ ಇಜ್ಜಿ ಅಂಜದ್ದು ಅಪ್ಪಗ ವಿಲನ್ ನಕ್ಲಿ ಪೂರ ರೈತರ ನಕ್ಲಿನ ಒಂಜಿ ಹಿರಿಯ ಕಿರಿಯ ರಡ್ಡ್ ಕಲಾವಿದರು ಸೇರೊಂದು ಮಲ್ದಿನ ಒಂಜಿ ಚಿತ್ರ ಇನ್ನೇನ ಪ್ರೀಮಿಯರ್ ಆಯರೊಂದು ಅನ್ನೊಟ್ಟು 5th ರಿಲೀಸ್ ಆಯರೊಂದು ಮೂವಿ ಧರ್ಮದೈವ ದಾಯ ತೂವೋಡು ಬಂಡ ಆಕ್ಚುಲಿ ಓಕೆ ಒಂಜಿ ನಮ್ಮ ಸಂಸ್ಕೃತಿನ ತೋಜಾಪನ ಒಂಜಿ ಚಿತ್ರ ಅಂಡಲ್ಲ ಒಂಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಚಿತ್ರ ಅಂಡ್ ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಕೊಡ್ತು ಕಂಟೆಂಟ್ ಮಸ್ತ್ ಸ್ಟ್ರಾಂಗ್ ಉಂಟು ಯಾಕಂಡ ಪೂನಾ ಬುಕ್ಕ ತಾನೆ ಬಾಂಬೆ ಪ್ರೀಮಿಯರ್ ದಿನ ಪ್ರತಿಯೊಲ್ಲ ಬರ್ಪಣೆ ಹೋಯ್ತು ನೆಟ್ ಏರ್ಲ ಹೀರೋ ಕಂಟೆಂಟ್ ಹೀರೋ ಯಾಕಂಡ ಮಾತಿರಲ್ಲ ಆರ್ಟಿಸ್ಟ್ ನಾಗ ಮಾತ್ರ ಹಿರಿಯ ಕಲಾವಿದರು ಮಸ್ತ್ ಸಾಥ್ ಕೊರಿಯರು ಟೆಕ್ನಿಕಲ್ ಟೀಮ್ ಮಸ್ತ್ ಸಾಥ್ ಕೊರ್ಲು ಅಂಡ್ ಎಸ್ಪೆಷಲಿ ಮ್ಯೂಸಿಕ್ ಡೈರೆಕ್ಟರ್ ಎಂಕ್ಲ ನಿಶಾನ್ ಟ್ರೈ ಮಟ್ಟಂದ ಬಿಟ್ಟು ಫಸ್ಟ್ ಟೈಮ್ ಮ್ಯೂಸಿಕ್ ಬಂತೊಂದು ಡಿಟಿಎಸ್ ಲಂಚನೆ ಲಾಯ್ನ ಮಾತೆಲ್ಲ ಪರಿಚಯ ಸಕ್ಸಸ್ ಮೂವಿದ ಮ್ಯೂಸಿಕ್ ಡೈರೆಕ್ಟರ್ ಅವರೊಟ್ಟಿಗೆ ಅರುಣ್ ಕ್ಯಾಮರಾ ವರ್ಕ್ ಒಂಜಿ ಯಂಗ್ ಜನರೇಷನ್ ಪೂರ ಸೇರ್ ಮಾತೆಲ್ಲ ಸೇರ್ ಮಂತ್ರ ಒಂಜಿ ಚಿತ್ರ ತೂವೋಡು ನಿಮ್ಗೆ ಮೂರ ತೂದು ಒಂಜಿ ಸಪೋರ್ಟ್ ಮಾಡ್ಬೋದು ಒಂಜಿ ಸ್ಪೆಷಲ್ ಆದ ಒಂಜಿ ದೈವನ ಒಂಜಿ ಸ್ಪೆಷಲ್ ಮಸ್ತ್ ಸ್ಪೆಷಲ್ ಆದ ಒಂಜಿ ಪ್ರೆಸೆಂಟ್ ಮಾಡ್ತದ ಫಸ್ಟ್ ಟೈಮ್ ಈ ಟ್ರೈ ಎನ್ನಲ್ಲ ಕೂಡಿ ಎಲ್ಲ ಮಲ್ದುಪ್ಪ ಇರುವ ಒಂಜಿ ಇಮ್ಯಾಜಿನೇಷನ್ ಏನು ತುಳುಟ್ಟು ಫಸ್ಟ್ ಫಿಲ್ಮ್ ತೂವೋಡು ನಿಕ್ಲು ತೂದು ಒಂಜಿ ನಿಕ್ಲ ಒಪಿನಿಯನ್ ಎಲ್ಲ ನಮಕ್ ಬೋರ್ಡ್ ಆಪು ಥ್ಯಾಂಕ್ ಯು ಧರ್ಮದೈವ ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ದಂಟು ರಾಕೇಶ್ ಪೂಜಾರ ಶೆಟ್ಟಿ ನಿರ್ಮಾಣ ಮಾಡಿದ ನಿತಿನ್ ರೈ ಕುಕ್ಕೋಲಿ ಮೇಲಿನ ನಿರ್ದೇಶನದ ಧರ್ಮದೈವ ಜುಲೈ 5 ತಾರೀಕು ಜಿಲ್ಲೆಡವನೇ ಬಿಡುಗಡೆ ಆಗ್ಬಿಟ್ಟು ಇದೊಂದು ತುಳು ಸಿನಿಮಾ ರಂಗಗಳು ವಿಭಿನ್ನವಾದ ಸಿನಿಮಾ ಪಡೆಯಲಿಕ್ಕೆ ಮತ್ತು ಖುಷಿ ಆಗುತ್ತೆ ಯಾಕಂದ್ರೆ ನಿರ್ದೇಶಕರು ಬರಲಿಕ್ಕೆ ಎಂಟ್ರಿಗೆ ಪ್ರೀಮಿಯರ್ ಶೋ ಓರು ಮಾತ್ರ ಅಲ್ಪ ಕೂಡ ಎಂಟ್ರಿಗೆ ರೆಸ್ಪಾನ್ಸ್ ಬೈದಿದೆ ఒక సినిమా విభిన్నవాద ಉಂಟು ಯಾಕಂದ್ರೆ ಎಂಟ್ರಿಗೆ ಮೇನ್ ಬಡನೆ ಪತ್ರಿಕಾ ಪ್ರಚಾರ ಈಗ ಮಾತ್ರ ನನ್ನ ಬಗ್ಗೆ ಈ ತುಳು ಸಿನಿಮಾಗೂ ಪತ್ರಿಕಾ ಪ್ರಚಾರ ಮಾಡ್ತಿದ್ದ ಮುಖಾಂತರ ಐನಾದ ವೀಕ್ಷಕರನ್ನ ನಮ್ಮ ಟಾಕೀಸ್ ಬರ್ಪಣಿಗೆ ಆವಡ್ದಂಗ ಐಕೆ ಪತ್ರಿಕಾ ಮತ್ತು ದೃಶ್ಯ ಮಾಧ್ಯಮದ ಪ್ರಚಾರ ಅತ್ಯಗತ್ಯ ಅವೇನು ಮಲ್ಕೊಡುವಂತೆ ಇಲ್ಲ ಈ ಮುಖಾಂತರ ಕೇಳುವುದಿಲ್ಲ ನಮ್ಮ ಮೂವಿ ಏನಾಗ ಸ್ಟಾರ್ಟ್ ಮಾಡಿದಾನ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಶ್ರೇಯಸ್ ಅಯ್ಯರ್ ಮಧುಪನ ಟೀಮ್ಸ್ ಸಪೋರ್ಟ್ ಮಾಡ್ಕೊಂಡು ಮಾಡಿದ್ದಾರೆ നിങ്ങൾ ബ്ലെസ്സിങ്സ് എപ്പോഴും ఉండేకల్ల అంచనే జూలై 5th రిలీజ్ అవునుండు നിങ്ങൾ సపోర్టింగ్ చేయబోదు మీరు సపోర్టింగ్ చేయబోదు అంటే నేను టీమ్ సపోర్ట్ చేస్తాను సో జూలై 5th రిలీజ్ అవును బడి కడే ఉత్తి దర్శని కన్నడ ಅಂಚನೆ ನೆತ್ತ ಉದಿಪನ 5 ತಾರೀಕು ಕಾಂಡೆ 9 ಗಂಟೆಗೆ ಭಾರತ್ ಮಾಲ್ ನಡೆತರಂದು ಪೂರ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಲ್ಲಿ ಆನಿದ ದಿನ ಬಂದು ಉದ್ಘಾಟನೆ ಆಪಿನ ಕಾರ್ಯಕ್ರಮದ ಇಲ್ಲಿ ಪ್ರಚಾರಗಳು ಐನಾತ್ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಲ್ಲಿ ಆತ್ಮೀಯವಾದ ಸ್ವಾಗತ ಆನಿದ ದಿನ ಇಂದು ಜುಲೈ 5 ತಾರೀಕಿಗೆ ಭಾರತ್ ಮಾಲ್ 9 ಗಂಟೆ ಕಾಂಡೆ ಮಾತೆಲ್ಲ ದಯಮಾಡಿ ಬರಲು ಬಂದು ಕೇಳುತ್ತದೆ ಪತ್ರಿಕಾ ಮಾಧ್ಯಮ ಮತ್ತು ದೃಶ್ಯ ಮಾಧ್ಯಮದ ಪೂರ ಜನ ಮುಖ್ಯ ನಗಲಿಕ್ಕೆ ಪತ್ರಿಕಾ ದಿನದ ಶುಭಾಶಯ ಕೊಡೋದು ಬಾರಿ ಪೂರ್ವದ ಸಿನಿಮಾ ಇದೆಲ್ಲ ಡೈರೆಕ್ಟರ್ ನಿತಿನ್ ರೈ ಪನ್ಲೆಕೊನೆ ಧರ್ಮದೈವ ಪನ್ಪುನಂಚಿನ ಸಿನಿಮಾ ಎಲ್ಲ 5 ತಾರೀಕಿಗೆ ಪೂರ ಟ್ಯಾಕಿಸ್ ಲೇಡ್ ಬಿಡುಗಡೆ ಆಗಿರೋದು ಪಡುಬಿದ್ರಿ ಉಡುಪಿ ಕುಡ್ಲ ಪುತ್ತೂರು ಬೇತಂಗಡಿ ಇಂಚ ಮಾತೃತಿಗಳ ಬಿಡುಗಡೆ ಆಗಿರೋದು
ಒಂಜಿ ಸಿನಿಮಾ ಲಕ್ಕ ತುಂತೋಡು ನಾಡ ನಿಖಲ್ನ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದಗಳನ್ನ ಸಪೋರ್ಟ್ ಭಾರಿ ಮುಖ್ಯ. ನೆಕ್ಕು ತುಂಬದ ಸಿನಿಮಾಲೆಗಳ ತುಳು ಚಿತ್ರರಂಗಗಳು ಶತದಿನ ಆಯ್ನ ಸಿನಿಮಾಗಳ ಅಥವಾ ಇತ್ತೆ ಬರ್ಪುನಂಚಿನ ಸಿನಿಮಾಗಳ ನಿಖಲ್ನ ಸಪೋರ್ಟ್ ಬರೆಯಾತ ಅವನು ಅಂಚಾದ ಈ ಧರ್ಮ ದೈವ ಪನ್ಪುನಂಚಿನ ಸಿನಿಮಾಗಳ ನಿಖಲ್ನ ಮಾತರ್ನಲ ಸಪೋರ್ಟ್ ಬೇರೆ ತಾಂಗ ಇದ್ದದು ಈ ಸಿನಿಮಾನು ದೇರ್ತದ ನಿಖಲ್ ಕೊರಡು ಪನ್ಪುನ ಆಶಯದ ಒಟ್ಟಿಗೆ ತುಳುನಾಡದ ಆಚಾರ ವಿಚಾರ ನನ್ನ ಬಾರಿ ಪೊರ್ಲು ಒಂಜಿ ಕೋಪೇಟು ಮೊಡೆದು ಕೊರ್ನಂಚಿನ ಒಂಜಿ ಸಿನಿಮಾ ಧರ್ಮದೈವ ನೆತ್ತ ಈ ಚಿತ್ರದ ಸಂಭಾಷಣೆ ಬರೆತಿನಾರೆ ಹಮೀದ್ ಪುತ್ತೂರು ಪನ್ಪುನಾರ ನೆತ್ತ ಸಂಭಾಷಣೆ ಬರೀತೀರಿ ಆದ್ರೆ ಪತ್ರಕರ್ತರಲ್ಲ ಸುದ್ದಿ ಮಾಧ್ಯಮಗಳು ಆರು ಬೇರೆ ಮಾಡ್ತೊಂದು ಪುತ್ತೂರು ಅಂಚಾದ ಮಾತ ಸ್ನೇಹಿತರೇನು ಸೇರ ಒಂದು ನಿತಿನ್ ರೈಕುಲು ಒಂಜಿ ಪೊರ್ಲದ ಸಿನಿಮಾನು ತುಳುನಾಡಿಗೆ ಇನಿ ಕೊರ್ತೇವೆ ಒಂಜಿ ಬಾಲೆ ನಂಗೆ ಎಲ್ಲಂಜಿ ತೊಟ್ಟಿಂಡು ಪಾಡಿಯರ ತಯಾರಾತಂದು ಆ ಬಾಲೆನು ಬಾರಿ ಪೊರ್ಲುಡು ಮಾನಾದ ನಿಖಲು ತುಳುನಾಡಿಗೆ ಅತ್ತಂದೆ ದೇಶ ವಿದೇಶಗಳ ಈ ಚಿತ್ರದ ಎಡ್ಡೆ ವಿಷಯವನ್ನು ತೆರಿಪವಡು ಬಣ್ಣದ ಈ ಮೂಲಕ ಕೇನೊಂದು ನಿಖಲ್ನ 5ನೇ ತಾರೀಕಿಗೆ ನಿಖಲ್ ಮಾತೆರ್ಲ ಬರ್ತದ ಈ ಪೊರ್ಲದ ಸಿನಿಮಾನು ತೂದು ನಿಖಲ್ನ ಅಭಿಪ್ರಾಯನು ನಿಖಲ್ನ ದೃಶ್ಯ ಮಾಧ್ಯಮಗಳು ನಿಖಲ್ನ ಪೇಪರ್ ಲೇಡ್ ವಿಮರ್ಶೆ ಬರೆಯೋಡು ಹಾಡಿತನ ಬರಲೆ ಎಡ್ಡೈತನ ಬರಲೆ ಈಗ ದಾಲ ಬೇಜಾರಂಜಿ ಹಾಡಿತನ ಇಂಗ್ಲಿಗೆ ತಿದ್ದೋನುವ ಎಡ್ಡೈತನ ಇಂಗ್ಲು ಖುಷಿ ಪಡೆಪ ಒಟ್ರಾದ ಧರ್ಮದೈವ ಈ ಚಿತ್ರ ತುಳುನಾಡದ ಧರ್ಮ ದೈವಲಿನ ಆಚಾರ ವಿಚಾರ ತುಳುನಾಡದ ಸಂಸ್ಕೃತಿನ ನಂಗೆ ಮಾದರಿಗಳ ಪಟ್ಟದ ಕೊರ್ಪುನು ಪನ್ಪುನ ಆಶಯ ಇಂಕಲ್ನ ಜೈ ತುಳುನಾಡು. ದೀಪಕ್ ರೈ ಪಾಣಾಜಿ ಒಲ್ಲೇರು, ರೂಪಶ್ರೀ ವರ್ಕಾಡಿ, ಅಂಚನೆ ದಯಾನಂದ ರೈ ಬೆಟ್ಟಂಪಾಡಿ, ಪುಷ್ಪರಾಜ್ ಬೊಳ್ಳಾರ್, ರಂಜನ್ ಬೋಳೂರ್, ದೀಕ್ಷಾ ಡಿ ರೈ, ಸಂದೀಪ್ ಪೂಜಾರಿ, ಭರತ್ ಶೆಟ್ಟಿ, ರವಿ ಸ್ನೇಹಿತ್, ಅಂಚನೆ ಗ್ರೇಷಲ್ ಕಲಿಯಂಡ ಪನ್ಪುನಂಚಿನ ಕೊಡಗದ ಸುಂದರಿ ಈ ಸಿನಿಮಾಡು ಹೀರೋಯಿನ್ ಆದ ಮಲ್ತೊಂದುಲ್ಲೇರು. ಈ ಭಾಷೆ ತುಳುನಾಡದ ಅತ್ತಂದೆ ಎಂಕಲು ಕೊಡವ ಭಾಷೆದಲ್ಲ ಪರಿಚಯನ ಈ ಭಾಷೆ ಈ ಧರ್ಮದೈವ ಸಿನಿಮಾಡು ಮಲ್ತೊಂದುಲ್ಲ ಎಂಚ ಪಂಡ ಕೊಡವ ಆ ಭಾಷೆನ ಈ ಸಿನಿಮಾದ ಒಟ್ಟಿಗೆ ನಮ್ಮ ಜನಕ್ಲೆ ಕೋರೊಂದುಲ್ಲ ನಿಕ್ ಪೂರ ನಿಕ್ಲೆ ಸಪೋರ್ಟ್ ಮಲ್ಪೋರು ಬಂದು ಎಂಕಲ್ನ ಆಶಯ ಅವು ಸ್ಪೆಷಲ್ ಯಾನೊಂಜಿ ಮೆನ್ಷನ್ ಮಾಡ್ತೀರಿ ಒಂಜಿ ಟಾಪಿಕ್ ಇನಿಮುಟ್ಟ ಮಲ್ಪಂದಿನ ಇನಿಮುಟ್ಟ ಎಲ್ಲ ಟ್ರೈ ಮಲ್ದಿಪ್ಪ ಇರ್ವನ್ಬಿಡ ಒಂಜಿ ಇಮ್ಯಾಜಿನೇಷನ್ ಎನ್ನ ಆ ಇಮ್ಯಾಜಿನೇಷನ್ ಒಂಜಿ ಪ್ರೆಸೆಂಟ್ ಮಲ್ತಾ ಇನ್ ತೂಲೆ ನಿಗ್ಲೆಗ್ಲ ಪ್ರೌಡ್ ಫೀಲ್ ಆಗುದು ಅನ್ಪುಣ ಒಂಜಿ ಪೂರ್ಣ ನಂಬಿಕೆ ಎನ್ನ. ಥ್ಯಾಂಕ್ ಯು. ಇಜ್ಜಪ್ಪ ಏರ್ ಬನ್ನೆ ಇಜ್ಜಿ ರೈತಾಪಿ ಜನ ಬರೀ ಇರ್ಕೆ ಏನ ಕರೆಕ್ಟ್ ಆಕ್ಚುಲಿ ಇದೇ ಪೋಸ್ಟರ್ ತೂನ ಪೂರ ರೈ ಒಂದು నేను ఉంటుంది ఎంక్లడ్ మేజర్ మూజీ క్యారెక్టర్ రవి సాలియాన్, సందీప్ పూజారి, గ్రేషల్ కళ్యాణ, పుష్పరాజ్ బొల్లార్, రంజన్ బోలూర్, రూపశ్రీ వర్కాడి రాయబండ రైతాపి బరైన బేతే రై బేతే అప్పు. థ్యాంక్ యూ. ఇజ్జి ಅಂಜದ್ ಅಪ್ಪಗ ವಿಲನ್ ನಕ್ಲಿ ಪೂರ ರೈತರ ನಕ್ಲಿನ ಇದು ಏನ ಕ್ವಶನ್ ಮಸ್ತ್ ಖುಷಿ ಆಗಿದೆ. ఇది విలన్ నగలు చేస్తున్నట్టు బట్ మనుష్యకి రెడ్ ఫేస్ ఇప్పుడు కదా అటు రెడ్ ఫేస్ లో తోచింది తూపు నగలు పూర విలన్ అది పూజ. నెక్స్ట్ ಕಾಮಿಡಿ ಚೇಂಜಸ್ ಆಡಿಯನ್ಸ್ ವೀವಿಂಗ್ ಕೆಪಾಸಿಟಿ ಚೇಂಜ್ ಮಾಡ್ಕೊಂಡು ಕಂಟೆಂಟ್ ಮುಂದೆ ನೆಟ್ ಗೊತ್ತಾಗ ಎಂಕಲ್ನವೇ ಒಂಜಿ ಸಿನಿಮಾದ ಪ್ಯಾಟರ್ನ್ ಇಪ್ಪುಂಡು ಪಂಡ ಎಂಕಲ್ನ ಡೈರೆಕ್ಟರಿಗೆ ಆರ್ನ ಒಂಜಿ ಕಲ್ಪನೆದ ಒಂಜಿ ಸಿನಿಮಾ ಕೊರಡುಂದು ಪನ್ಪುನ
ವಿಶ್ವಾಸಾರ್ಹಗಿತ್ತಂದ್ರೆ ಅಂಚಿನ ಸಿನಿಮಾನ ಆರು ಕೊರ್ತೀರಿ ಪಂಡ ಅವು ಐಟ್ ಮಾತಾರಲ್ಲ ಈಗ ಕಾಮಿಡಿలో ఉండు స్టోరీ సెక్షన్లో ఉండు మాతెరగల లైక్ అప్ నుంచిన విషయాలు ఉండు నేను నిఖిల్ ಎಲ್ಲ 5 ತಾರೀಕಿಗೆ ಬರ್ತದೆ ತೂಲೆ ನಿಖಿಲ್ನ ಬುಕ್ಕದ ವಿಷಯನ ಬುಕ್ಕ ಪನ್ಕ ಮ್ಯಾನನ್ ಚೂರು ಆಗ್ತಾರೆ ಗೊತ್ತಕ್ಕೆ ದಾಯಬಂಡ ಟಕ್ಕರ್ ಕೊರ್ಪುನತ್ತೆ ಎಂಕ್ಲ 2021 ಧರ್ಮದೇವನ್ ಶಾರ್ಟ್ ಮೂವಿ ಮಲ್ತಿದ್ದ ನಿಖಿಲ್ ಗೊತ್ತು ಆಲ್ಮೋಸ್ಟ್ ಪಾರ್ಟ್ 1 ಪಾರ್ಟ್ 2 ಐಕೆ ಅವಾರ್ಡ್ ಸಮೇತ ಬರ್ತದೆ ಎಂಕೊಂಜಿ ಅಪ್ಪಗನೆ ಎಂಕೊಂಜಿ ಮನಸ್ಸಿತ್ತು ಈ ಮೂವಿ ಆ ಟೈಟಲ್ ಇಂದು ಸ್ಟೋರಿ ಕಂಪ್ಲೀಟ್ ಬೇತೆ ಜಾನರ್ ಆ ಟೈಟಲ್ ಒಂಜಿ ಮಲ್ಲ ಮಟ್ಟದ ಬ್ರ್ಯಾಂಡ್ ಮಲ್ಪಡುವ ದಯಪಂಡ ಆ ಟೈಟಲ್ ಫಾರ್ ಇಮ್ಯಾಜಿನೇಷನ್ ನಿಗ್ಲು ಒಂಜಿ ಥಿಂಕ್ ಮಲ್ಪಲೆ ಆ ಟೈಟಲ್ ಇನಿ ಮುಟ್ಟೆ ಇರಲ್ಲ ರಿಜಿಸ್ಟರ್ ಮಲ್ದಿದ್ದೀಜಿ ದಯಪಂಡ ತುಳುನಾಟ ಆ ಟೈಟಲ್ ಇತ್ತನಾದ ದಮ್ಮು ಬೇತೆ ಆ ಟೈಟಲ್ ಗಿಲಿ ಧರ್ಮದೇವ ಪನ್ಪನ ಟೈಟಲ್ ಇನಿ ಮುಟ್ಟೆ ಎಂಕ ಒಂಜಿ ಡೌಟ್ ಇತ್ತು ಎಂಕ್ಲ ಫಿಲ್ಮ್ ಚೇಂಬರ್ ಬೋತು ನಾ ಇನಿ ಮುಟ್ಟೆ ಇರಲ್ಲ ಐನ ರಿಜಿಸ್ಟರ್ ಮಲ್ತಿದ್ದಾನೆ ಎಂಕ್ಲ ಮಲ್ಪನೇಡ ಅವೇನು ಮಲ್ಲ ಮೂವಿ ಮಲ್ಪಡು ಅನ್ಕೊಂಡು ಒಂಜಿ ಇಂಟೆನ್ಷನ್ ಇತ್ತೇನೆ ಐಕೆನ ಫ್ರೆಂಡ್ ಎಂಕ್ಲ ಒಂದು 13 ವರ್ಷದ ಫ್ರೆಂಡ್ಸ್ ಎಂಕ್ಲ NSS ಕ್ಯಾಂಪದ ಫ್ರೆಂಡ್ಸ್ ಆಯ್ ಪಣವ ಪಾಡಿ ಒಂಜಿ ಶೋಕುಡು ಮೂವಿ ಬರ್ತಂಡು ಮುಕ್ಕ ಜಾನರ್ ಚೇಂಜ್ ಮಲ್ಪುಣ ಅಂಚಿನ ಆತ ಮಲ್ಲಾತ ಆತ ಎಂಕ್ಲ ಜಸ್ಟ್ ಫಾರ್ ಫಾಲೋ ಎಂಕ್ಲ ಸ್ಟೋರಿ ಅಂಚಿನೋ ನೈನ್ ಪ್ರೆಸೆಂಟ್ ಮಲ್ತ ಆತ ಅದು ಪ್ರತಿ ನಮ್ಮ ಫ್ಯಾಮಿಲಿ ಒರಿಯೊರೆ ಒಂಜೊಂದು ದೈವ ಉಂಟು ಪ್ರತಿ ಒಲಿಯನ್ನ ಇಲ್ಲದ ದೈವ ಆ್ಯಂಡ್ ಹೌದು ತೂಲೆ ಹೌದು ದೈವ ಅವು ಎಂಜ ಪಂಡ ಪ್ರತಿ ಒಂಜಿ ಇಲ್ಲಾಗಲ ಒಂಜಿ ರಾಜನ್ ದೈವ ಬಂದುಪುಂಡು ಆ ರಾಜನ್ ದೈವ ಅವು ಗುತ್ತುಗು ಸೀಮಿತವಾಯಿನ ಐದು ಬುಕ್ಕ ಬಾಕಿದ ದೈವಲು ಬರ್ಪ ಅಂಚಿನ ಒಂಜಿ ಇಲ್ಲದ ಒಂಜಿ ಸ್ಟೋರಿ ಲೈನ್ ಲಾಸ್ಟ್ ಆನ್ಸರ್ ಅವು ಹೆಂಗ ಬಜೆಟ್ ಥ್ಯಾಂಕ್ ಯು ಮಾತೆಲ್ಲ ಉಂಡ ಕ್ವಶನ್ ಲೋಕೇಶ್ ಕ್ವಶನ್ ಮಾತ್ರ ಫಸ್ಟ್ ಆಫ್ ಆಲ್ ದಾಯಬಣ್ಣ ಎಂಕ್ ಓವರ್ಸೀಸ್ ಆಲ್ಮೋಸ್ಟ್ ನಮ್ಮ ಮಾತ ಮೂವಿಲ ಫಸ್ಟ್ ಓವರ್ಸೀಸ್ ಹೋಗ್ಬುಂಡು ಯಾನೊಂಜಿ ರಿಪೋರ್ಟ್ ದೆಪ್ಪನಾಗ ಓವರ್ಸೀಸ್ ಪೋತು ಓವರ್ ಹೆಚ್ಚಿನ ದಕ್ಕೆ ಎಂಕ್ ಬಾಂಬೆ ಮಾರ್ಕೆಟ್ ಮಸ್ತ್ ಇಂಪಾರ್ಟೆಂಟ್ ದಾಯಬಣ್ಣ ಮೋಹನ್ ರೈ ಕರ್ನೂರು ಎಂಕ್ ರಿಲೇಟಿವ್ ಆ್ಯಕ್ಚುಲಿ ಆರು ಊಲ ರೀಸೆಂಟ್ ಅದು ಮೂವಿ ದೆತ್ತೊಂದೆ ಬಟ್ ಎಂಕ್ ಬೋಡದಾರ ಫಸ್ಟ್ ಕೊಂಜಿ ಕೈ ಪಾಡಿರು ಬಾಂಬೆ ಫಸ್ಟ್ ರಿಲೀಸ್ ಮಾಡ್ಬೇಕು ಅವಿಡದಕ್ಕೆ ಊರು ಬಂದು ಆರು ರಿಲೀಸ್ ಮಾಡ್ತಿರೋದಕ್ಕ ಜಗನ್ನ ಗೊತ್ತುಂಡ ಅಲ್ಪದ ರಿಪೋರ್ಟ್ ಎಂಚಾಂಡ ಆರು ಎತ್ತು ಹ್ಯಾಪಿ ಟುಲ್ಲೇರ್ ಎತ್ತು ಖುಷಿ ಟುಲ್ಲೇರ್ ಎಂಕ್ಲೆಗ್ ಅವೊಂಜಿ ಮಸ್ತ್ ಪ್ಲಸ್ ಎಂಕ ಅವೊಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತು ಬಾಂಬೆ ತಗಲ ಏನು ದೆತ್ತೊಂದು ಬೇರೆ ಫಸ್ಟಿಗೆ ಅದು ಲಾಭ ಪಂದ್ರ ಎಂಜಾಯ್ ಮಂಡ ಒಂಜಿ ಲೆಕ್ಕದ ಲಾಭನೇ ಲಾಭ ಪೋಯಿನೇ ಹೊರ ಪೋಯಿನೇ ಅಲ್ಪ ಎಂಕ್ಲ ಪೋಸ್ಟರ್ದು ಅಂದು ಐನೇ ರಿಲೀಸ್ ಆಪನ್ಗೆ ಅನ್ಪಣೋ ಲಾಭ ಒಂಜಿ ಬುಕ್ಕ ಸ್ಕ್ರೀನ್ ತಿಕ್ಕುನ ಸ್ಕ್ರೀನ್ ಚೂರು ಎಂಕ್ಲು ಸ್ಲೋಲಿ ಪಿಕಪ್ ಅಪ್ಪುಂಡು ಅನ್ಪಣೋ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ಎಂಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಬತ್ತಿನ ಮಾತೆರೆಗ್ಲ ಮೂವಿನ ಸಪೋರ್ಟ್ ಮಲ್ಪಲೆ ಲಾಭ ಒಂಜಿ 2 ವರ್ಷದ ಟ್ರೈ ಒಂಜಿ 100 ಜನದ ಕೆಲಸ ಉಂಡು ನೆಟ್ ಮಾತಾಡ ಆಲ್ಮೋಸ್ಟ್ 90% ಜನ ಹೊಸ ಬೇರೆ ಮ್ಯೂಸಿಕ್ ಡೈರೆಕ್ಟರ್ ಸ್ಟಾರ್ಟಿಂಗ್ ಬರ್ತಾರೆ ಪ್ರತಿಯೊಂಜಿ ಡಿಪಾರ್ಟ್ಮೆಂಟ್ ಎಲ್ಲ ಮೈನ್ ಮಲ್ತನಾಗಲಿ ಪೂರ ಫಸ್ಟ್ ಟ್ರೈ ಮಾತಾಡ್ನಲ್ಲ ಒಂಜಿ ತೂಲೆ ಮೂವಿ ತೂದು ಸಪೋರ್ಟ್ ಮಲ್ಪಲೆ ಮತ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು.